ಯೇಸುದೇವರನ ನಾಮಟ ಮಾತೆರೆಗಳ ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು ಮತ್ತಾಯ ಬರೆತ ಸುವಾರ್ತೆ 13ನೇ ಸಂಧಿ ವಾಕ್ಯಲು 12-23 ಬಿತ್ತು ನಾಯನ ಉಪಕತ್ತೆದ ಅರ್ಥವನ್ನು ಕೇಳಲೆ ಏರಾಂಡಲ ಪರಲೋಕ ರಾಜ್ಯದ ಪಾತೆರನ್ನು ಕೇಣಿದು ತೆರಿಯೋನಂದೆ ಇತ್ತಿನ ಪಗ ಸೈತಾನೆ ಬತ್ತದು ಆ ನರಮಾನಿನ ಉಡಲುಡು ಬಿತ್ತಿನ ದೆತ್ತು ಪಾಡುವೆ ಆ ನರಮಾನಿಯೇ ಸಾದಿದ ಬರಿಟು ಬೂರ್ದಿತ್ತು ಬಿತ್ತು ಆದುಪ್ಪೆ ಪಾದೆ ನೆಲತ ಮಿತ್ತು ಬೂರ್ದಿನ ಬಿತ್ತು ಪನ್ನಗ ಒರಿ ಪಾತೆರನ್ನು ಕೇಣಿದು ಅಪಗನೆ ಆವೆನು ಸಂತೋಷಡು ಸ್ವೀಕಾರ ಮಲ್ಪುವೆ ತನ್ಕು ಬೇರು ದಿಂಜ ಅಡಿಕು ಪೋವಣದ ನಡೆದು ಇಂಬೆ ಒಂತೆ ಕಾಲ ಮಾತ್ರ ಹಿತ್ತದು ಆ ಪಾತೆರೊಡ್ದು ಆಯಗ ಕಷ್ಟ ಆವಡು ಬಂಗ ಆವಡು ಬತ್ತಂಡ ಬೇಗ ದಂಟದು ಬೂರುವೆ ಇಮ್ಮೆನೆ ಪಾದ ನೆಲಟು ಬೂರ್ದಿತ್ತು ಬಿತ್ತು ಆದುಪ್ಪೆ ಒರಿ ಪಾತೆರನ್ನು ಕೇಂಡಲ ಲೋಕದ ಚಿಂತೆ ಐಶ್ವರ್ಯಡ್ದು ಆಪಿನ ಮೋಸಲ ಈ ಪಾತೆರನ್ನು ದೆಂಗಾದು ಬುಡ್ಪಿನಡ್ದು ಫಲ ಕೊರಂದೆ ಉಪ್ಪುವೆ ಇಂಬೆನೆ ಮುಳ್ಳು ಗಿಡಕ್ಲುಡು ಬಿತ್ತು ಬೂರಿ ನೆಲ ಆದುಪ್ಪೆ ಒರಿ ಪಾತೆರನ್ನು ಕೇಂಡ್ದು ತೆರಿಯೊಂದು ಫಲವಂತೆ ಆದು ನೂದೆದಾತು ಆವಡು ಅಜ್ಬತಾತು ಆವಡು ಮುಪ್ಪದಾತು ಆವಡು ಫಲ ಕೊರ್ಪೆ ಇಂಬೆನೆ ಎಡ್ಡೆ ನೆಲ ಆದುಲ್ಲೆ ಪಣ್ದು ಪಂಡೆ ಪ್ರಿಯರೇ ಇನಿತ ವಾಚನೋಡು ಒರಿ ನರಮಾನಿ ಜಾತಿ ಪನ್ಪಿನ ಒಂಜಿ ಪಂಗಡಡಿದಿತ್ತು ಆಯನ ಜೀವನ ತೂನಾಗನೆ ಗೊತ್ತಾಪುಂಡು ವಾ ನಮ್ಮನೆದ ಕ್ರೈಸ್ತೆ ಪಣ್ದು ಪ್ರತಿದಿನ ಎಂಕಲು ಏತೋ ದೇವೇರನ ವಾಕ್ಯ ಕೇನೊಂದುಪ್ಪ ಆಂಡಲದಾಯಗ್ ನನಲ ಎಡ್ಡೆ ಫಲ ಕೊರೆಯರೆ ಆಪುಜಿ ದಾಯಕ್ ಪಂಡ ಎಂಕಲ್ಲ ಬೇತ ಜಾತಿದ ಜನಕಲ ಲೆಕ್ಕನೆ ಮಾತ ಪ್ರಾರ್ಥನೆ ಸಂಪ್ರದಾಯ ಬೊಕ್ಕ ಒಂತೆ ದಾನ ಧರ್ಮ ಮಲ್ತೊಂದು ಉಲ್ಲ ಅವೆಡ್ಲ ಜಾಸ್ತಿ ಆದು ಎಲ್ಲದ ಭವಿಷ್ಯದ ಬಗ್ಗೆ ಚಿಂತೆ ಎಂಕ್ಲೆಗ್ ಉದಾಹರಣೆಗೆ ಒಂಜಿ ಬಾಲೆ ಪುಟ್ಟದು ಬೊಕ್ಕ ಆ ಬಾಲೆನು ವಾ ಶಾಲೆಗೆ ಸೇರ್ಪಾವನ ಶಾಲೆ ಆದು ಬೊಕ್ಕ ಆ ಬಾಲಿನ ಭವಿಷ್ಯಗ್ ವಾ ದೇಶಗ್ ಕಲ್ಪರೆ ವಾ ಬೆನೆರೆ ಕಡಪುಡ್ನ ಅವೆತ ಬೊಕ್ಕ ಮಾತೆರೆಲ್ಲ ಗೊತ್ತುಂಡು ಮದ್ಮೆ ಪಿರ ಜೋಕುಲು ಉಂದೆತ ಒಟ್ಟಿಗೆನೆ ಈ ಲೋಕಡು ಎಂಚ ಸ್ಥಾನಮಾನ ಗಣ್ಯ ವ್ಯಕ್ತಿಯಾದ ಉಪ್ಪುನ ಒಂದುವೆ ಒಂಜಿ ಜೀವನ ಚಕ್ರ ಲೆಕ್ಕ ತಿರುಗೊಂದುಂಡು ಬೊಕ್ಕ ಒಂಜಿ ದಿನ ಸೈತದು ಮಣ್ಣು ಪಾಡುವೆರು ಅಪಂಡ ಈತು ಮಾತ್ರ ಮಲ್ತದು ದಾದ ಪ್ರಯೋಜನ ಒಂಜಿ ತಿಮೋತಿ ಸಂಧಿ 6 ವಾಕ್ಯ 7 10ನೇ ಮಟ್ಟ ಎಂಕಲು ಓದುಂಡ ನಮ್ಮ ಲೋಕಗ್ ಬಣ್ಣಗ ದಾಲ 11 ಬೈಜ ಅಂಚನೆ ಲೋಕಡ್ದು ಪೋನಾಗ ದಾಲ ದೆತ್ತೊಂದು ಪೋಪುಜ ನಂಕ್ ನುಪ್ಪು ಕುಂಟು ಇತ್ನಂಡ ಯಾವು ಆಯ್ತು ತೃಪ್ತಿಯಾದುಪ್ಪುಗ ಐಶ್ವರ್ಯವಂತೆ ಆವಡು ಪಂದು ಆಸೆ ಮಲ್ಪು ನಾಕಲು ಶೋಧನೆಗೆ ಬುರ್ದು ನಾನಾ ರೀತಿದ ಬುದ್ಧಿದಾಂತಿನ ಬೊಕ್ಕ ನಾಶಾಪಿನ ದುರಾಸೆಲೆಗ್ ತಿಕ್ಕಿದು ಬುರುವೆರು ಇಂಚೆತ್ತಿ ಆಸೆಲು ನರಮಾನಿಲೆನು ಕೇಡುಗ್ಲ ನಾಶಗುಲ ಪಾಡುಂಡು ದಾಯಗಂದ್ ಪಂಡ ಕಾಸು ದಾಸೆ ಮಾತ ದುಷ್ಟನುಗು ಬೇರು ಆದುಂಡು ಐಕ್ ಕೆಲವೆರು ಮನಸ್ಸು ದೀದು ಕ್ರಿಸ್ತನ ಮಿತ್ತದು ನಂಬಿಕೆಡು ಸಾಧಿತೆತ್ತು ಪೋಯಿನಕ್ಲಾದು ತನ್ಕುಲೆಗ್ ಜಿಂಜ ಬೇನೆ ಮಲ್ತೊಂಡೇರು ಪ್ರಿಯರೇ ಉಂದೆಕ್ ಮಾತ ಕಾರಣ ಕಾಸ್ ದಾಸೆ ಅಂಚ ಪಂಡ ಕಾಸು ಬೊಡ್ಚಿ ಪನ್ಪುನಾತ್ ಈ ಲೋಕಡು ಉಪ್ಪುನಾಗ ಮಾತೆರೆಗ್ಲ ಕಾಸುದ ಅಗತ್ಯ ಉಂಡು ಆಂಡ ಕಾಸುದ ಜಾಸ್ತಿ ಅತಿಯಾಸೆ ಉಪ್ಪರ ಬಲ್ಲಿ ಅಂಚನೆ
ಯಾಕೋಬರು ಬರೆತಿನ ಸುವಾರ್ತೆಡು ತೂಂಡ ಯಾಕೋಬ ಬರೆತಿನ ಸಂಧಿ 4 ವಾಕ್ಯ 13 ಬೊಕ 14 ತೂನಾಗ ಇಂಚ ಬರೆತೇರು. ಇನಿ ಇಜ್ಜೆಡ ಎಲ್ಲೆ ಇಂಜಿತ್ತಿ ಊರುಗು ಪೋದು ಅಲ್ಪ ಒಂಜಿ ವರ್ಷ ಉಂತುಗ ಅಲ್ಪ ವ್ಯಾಪಾರ ಮಲ್ತದು ಲಾಭ ಮಲ್ಪುಗ ಪಂದು ಪನ್ಪಿನಾಕಲೆ ಇಂಚಿ ಕೇಂಡ್ಲೆ ಎಲ್ಲೆ ನಿಕ್ಲಿನ ಜೀವನ ದಾದ ಆಪುಂಡು ಪಂದು ನಿಕ್ಲೆಗ್ ತೆರಿದಿಂದುಂಡ ನಿಕ್ಲಿನ ಜೀವನ ಕಾಂಡದ ಮೈಂದದ ಲೆಕ್ಕನೆ ಉಂಡು. ಅವು ಇತ್ತೆ ಒಂತೆ ಪೊರ್ತು ಉಪ್ಪುಂಡು ಬೊಕ್ಕ ತೋಜಂಡೆ ಪೋಪುಂಡು. ಅಪಂಡ ಪ್ರಿಯರೇ, ದಾಯಗ್ ನಮಗ್ ಇತ್ತಿನ ಊರುಡು ವಾ ಎಂಕಲ್ನ ಇಪ್ಪುನ ಜಾಗಡ್ ಬೆನೆರಾಪುಜಿ ಇತ್ತೆನೆ ಎಂಕಲ್ ತಿಮೋತಿಗ್ ಬರೆತನ ಆಜಿನ ಸಂದಿಡ್ ವಾಕ್ಯನು ಎಂಕಲ್ ಕೇಂದ ನಂಕ್ಲೆಗ್ ನುಪ್ಪು ಕುಂಟು ಇತ್ತಂಡ ಯಾರು ತ್ರತ್ತಿಯಾದು ಪೊಡುಂದು ಎಂಕ್ಲೆಗ್ ಇಂಚಿನ ಜೀವನ ಮಲ್ಪರೆ ಬೊಡ್ಚಿ ದಾಯಗ್ ಪಂಡ ಈ ಲೋಕ ಜನಕುಲು ಎಂಕ್ಲೆನ್ನ ಸ್ನಾನಮಾನ ತೂಪೇರು ಅಕ್ಲೆಗ್ ಮೆಚ್ಚುವ ಅಕ್ಲೆಗ್ ಎಡ್ಡೆ ಮಲ್ಪರೆ ಅಕ್ಲೆಗ್ ಎಡ್ಡೆ ತೋಜರೆ ಪಂಡ ಈ ಲೋಕನು ಮೆಸ್ವಾವರೆ ಯಾನು ಒಂಜಿ ಮಂಗೆ ಲೆಕ್ಕ ಈ ಲೋಕದ ಲೆಕ್ಕನೆ ಹೊಂದಾಣಿಕೆ ಮಲ್ಪರೆ ಪಂಡ ದೇವರ ವಾಕ್ಯದ ವಿರುದ್ಧ ಜೀವನ ಮಲ್ಪೆ. ಅಂಚನೆ ಪ್ರಿಯರೇ, ಪೌಲ್ಯರು ಯೇಸು ದೇವರನ ನಂಬುನ ದಿಂಬು ಎಂಚ ಇತ್ತೆ ಬೊಕ್ಕ ಆರೆಗ್ ಯೇಸುವಿನ ದರ್ಶನ ಆದ ಬೊಕ್ಕ ಜೀವನ ಎಂಚ ಬದಲಾವಣೆ ಆಂಡು ಬೊಕ್ಕ ಅವೆಡ್ಲ ಜೊತೆಗೆ ಆರು ಎಂಚ ಫಲಕೊರೆಯರು ಪಂದು ಕೆಲವು ವಾಕ್ಯಗಳ ಮುಖಾಂತರ ತಿರಿಯೊಂದು ಮುಗಿಪಬ. ಫಿಲಿಪ್ಪರಿಗೆ ಬರೆತಿನ ಸಂಧಿ 3 ಬೊಕ್ಕ ವಾಕ್ಯ ಆಜೆಡ್ದು ಇಂಚ ಎಂಕ್ಲೆಗ್ ಎಚ್ಚರಿಕೆ ಕೊರೊಂದುಂಡು ಪಂಡ ಪೌಲರನ ಜೀವನ ಎಂಚ ಇತ್ತಂಡು ಬೊಕ್ಕ ಅವೆಡ್ದು ಆರು ಯೇಸುವಿನ ದರ್ಶನ ಆದ ಬೊಕ್ಕ ಆರ್ನ ಜೀವನ ಎಂಚ ಚೇಂಜ್ ಆಂಡು ಎಕ್ಲೆಗ್ ಪನ್ನೊಂದುಲ್ಲೇರು. ಎನ್ನ ಧರ್ಮಾಭಿಮಾನ ಏತ್ ಇತ್ತುಂಡು ಪಂಡುಂಡ ಯಾನು ಕ್ರೈಸ್ತ ಸಭೆಗ್ ಮಸ್ತ್ ಭಂಗ ಕುರಿನಾಯೆ. ನೀತಿದ ವಿಚಾರಡು ತೂಪುಂಡ ಯಾನು ನ್ಯಾಯ ಕಟ್ಟುಡುಪ್ಪುನೇನು ಸರಿಯಾದ ಕೈಗೊಂದು ತಪ್ಪುದಾಂತಿನಾಯೆ ಆದುಲ್ಲೆ. ಒಂದು ಮಾತ ಲಾಭ ಪಂಡ್ದು ಯಾನು ಹೊರ ಎನ್ನೊಂದಿತ್ತೆ ಆಂಡ ಕ್ರಿಸ್ತನ ಕಾರ್ಯದ ಎದುರುಡು ಅವು ಮಾತ ನಷ್ಟ ಪಂಡೆ ಎನ್ನುವೆ ಅಂದು ನೆಡ್ದು ಹೆಚ್ಚಾದು ಎನ್ನ ಕರ್ತವ್ಯ ಆದುಪ್ಪು ಕ್ರಿಸ್ತ ಯೇಸುನು ತೆರೆಯನ್ನೆತ್ತ ಮಲ್ಲ ಭಾಗ್ಯದ ಎದುರುಡು ಒಂದು ಮಾತಲ ವ್ಯರ್ಥ ಆದುಂಡು. ಆಯಗಾದು ಮಾತೆನು ಕಲೆವೊಂದು ಯಾನು ಅವೆನು ಕಜಾವು ಪಣದು ಎನ್ನದೆ ಇಂಚ ಯಾನು ಕ್ರಿಸ್ತನು ಪಡೆಯೊಂದು ಆಯಡ ಒಂಜಿ ಆವೆರೆ ಆಪುಂಡು. ನ್ಯಾಯ ಕಟ್ಟು ಕೈಕುಲನ್ನು ಹಿಡಿದು ನೀತಿವಂತೆ ಆತೆ ಪನ್ಪುನ ಯಾನು ಗೆನ್ಪುಂದೆ ಇತ್ತ ಯಾನು ಕ್ರಿಸ್ತಡು ನಂಬಿಕೆ ದೀಪ ನಡೆದೆ ನೀತಿವಂತೆ ಆತೆ ಪಣದು ನಂಬುವೆ. ದಾಯಗಂತುಂಡ ತನ್ನ ಒಟ್ಟುಗು ದೇವರು ನಮ್ಮನ್ನು ನೀತಿವಂತರು ಮಲ್ಪುನ ನಮ್ಮ ನಂಬಿಕೆದ ಮಿತ್ತು ಆಧಾರ ಆತಂಡು ಸೊಮ್ಮೆಲು.